ಮಸ್ತೆ ಮಾತೇರಿಗ್ಲ ಇನಿ ಒಂಜಿ ಬಂಗಡೆದ ಗಸಿ ಮಲ್ಪಲೆ ಬಂದು ಕೇಂದೇರ ಅವಲ ಅಕಲೆಗ್ ಓಲ್ಡ್ ಸ್ಟೈಲ್ದ ಅಥೆಂಟಿಕ್ ಎಂಚ ನಮ್ಮ ಕುಡ್ಲ ಮ್ಯಾಂಗ್ಳೂರು ದುಮ್ಮು ಮಲ್ತೋತ್ತೇರು ಅಂಚ ಬೋರ್ಡ್ಗೆ ಆಗ ಬಂಗಡೆನ ಕ್ಲೀನ್ ಮಲ್ಪುನ ತೋಜಲೆ ಬಂತೇರಿ ನೀನು ಅಮ್ಮನ ಇಲ್ಲಾಡ್ ತಾರೆದ ಮುದೆಲ್ಡ್ ಮೀನು ಮಲ್ತು ತೋಜ ಒಂದುಲ್ಲೆ ಅಮ್ಮ ಜಾಲು ಇಡ್ಬೇಕು ಇಲ್ಲದೊಲೆ ಮೀನು ಮಲ್ಪರೆ ಬಿಡ್ಪುಜೇರು ಆರು ತಾರೆದ ಮುದ್ದೆಲ್ಡೆ ಮಲ್ಪು ನಂಜನೆ ಅಮ್ಮನಕ್ಕನೇ ಮಲ್ಪೆ ಅಲ್ಲ ಒಂದು ತುಲೆ ಬಂಗಡೆ ಫ್ರೆಶ್ 200 ಬಂಗಡೆ ಸಿಕ್ಕದು ನಿಂಗೆ 200 ರೂಪಾಯಿಗೆ 200 ರೂಪಾಯಿಗೆ ಇರುವ ಬಂಗಡೆ ಕೊಡ್ತೀರು ಕಿನ್ನೆ ಬಂಗಡೆ ಕಿನ್ನೆ ಆಡಲ್ಲ ಫ್ರೆಶ್ ಉಂಡು ಫ್ರೆಶ್ ಅಂದು ಎಂಚ ಗೊತ್ತಾಪಿಂಗ್ ಗೊತ್ತುಂಡೆ ಮೀನು ಶೈನಿಂಗ್ ಇಪ್ಪೋಡು ಬೀಲ ಸರ್ತ್ತೊಪ್ಪೋಡು ಬೊಕ್ಕ ನೆಟ್ಟ ಇಂಚ ಮಲ್ಪನಾಗ ಕೆಂಪು ಉಪ್ಪೋಡು ಅದ ಫ್ರೆಶ್ ಅಂದ ಅರ್ಥ ಅವು ಗೊತ್ತಾಪುಂಡು ಮುಟ್ಟುದು ತುವಾ ನನಗೆ ಗೊತ್ತಾಪುಂಡು ಕಡಕ್ ದಿನ ಒಪ್ಪುಂಡು ಬೊಕ್ಕೈತೆ ಮೀನು ಮಲ್ಪನಾಗ ಒಂದು ಅಡಿಕೊಂಜಿ ಪರಾತು ತವದಿ ಒಂದೆ ಓಲ್ಡು ಇಂಚೆನ ಯೂಸ್ ಆವಂದಿನ ಐತೆ ಮೀನು ಮಲ್ಪನಾಗ ಬೆರಿತ ಒಂದು ರೆಕ್ಕೆನು ಕುತ್ತುದು ಕಲೆವಳು ಕತ್ತಿ ಪರ್ತೆ ಉಂಡು ಮುಟ್ಟು ಕತ್ತಿ ಹಿಡ್ಕೊ ಕುತ್ತುಂಡಲ್ಲ ಅಪ್ಪು ನೆಕ್ಸ್ಟ್ ಟೈಮ್ ಯಾನಿಗಲೆಗೆ ಚಾಕುಡು ಕುತ್ಪುನ ತೋಜವೆ ಎನ್ನ ಇಲ್ಲಾಡು ಮುಲ್ಪ ಎಂಕ್ ಒಂದೇ ಎಡ್ಡೆ ಹಾಪುಂಡು ಕುಲ್ಲಾರೆ ಪುರ ಜಾಗಲ ಉಂಡು ಒಂದು ಮತ ಕಲೆವಡು ಒಂದು ಮತ ಒಂದು ಪೋಪುಂಡು ಬೊಕ ಒಂದುಲ ಕಲೆವ ನೋಡು ಸೈಡ್ದ ಪುರ ಕೆಲವರು ಕಲೆಪೇರು ಕೆಲವರು ಕಲೆ ಪೂಜೆರು ಇಲ್ಲಾಡು ಮಲ್ಪುನಾಂಡ ಕಲೆವಡು ಒಂದು ಬೊಕ ಮೂಲೊಂಜಿ ರೆಕ್ಕೆ ಉಪ್ಪುಂಡು ಅವೇನು ಕಲೆವಡು ಆಯ್ತಾ ಎಂಕೆ ನಿಜ ಕಲೆದು ನೆಟ್ ಪೊಡಸ್ದಲ್ಲ ಇಜ್ಜಿ ಕೆಲವು ಸರ್ತಿ ಮಸ್ತ್ ಪೊಡಸು ಉಪ್ಪುಂಡು ಒಂದು ಅಲೆ ಇಂಚ ನೆಟೆ ಮತ್ತು ಪೊಡಸನ್ನು ಕಲೆವಡು ಕೈ ಜಾಗ್ರತೆ ಮೆಟ್ಟು ಕತ್ತಿ ಪನ್ಪೇರು ಐಟಲ್ಲ ಕೈ ಜಾಗ್ರತೆ ಬೊಕ ಕಣ್ಣು ಬೋಡಾಂಡ ಈತೆ ಏನ್ ಬೊಕ ಒಂಜಿತೆ ಕುತ್ತು ತೋಜವೆ ಕಣ್ಣು ದಿ ಒಂದಿನ ಒಂಜಿ ಕುತ್ತು ತೋಜವೆ ಇಗುಲು ಇಂಚ ಕುತ್ತುದು ಒಂದು ಕಣ್ಣು ದೀತಿನ ಒಂದು ಕಲೆ ಹೊಡೀತು ಕೆಬಿ ಬೋಡಾಣದಿ ಇಲ್ಲ ಈಜೆಂಡ ಬೊಡ್ಚಿ ಕೆಲವರು ಒಂದು ಕಲೆ ಪೇರು ಒಂದುಲ ಕಟ್ ಮಲ್ಪೊಡು ಕೈ ಮೆಲ್ಲ ನಿಕಲ್ನ ಕೆಲವರಿಂಚ ಒಂದು ಕಟ್ ಮಲ್ಪೇರು ಇಂಕ್ಲ ಮೀನುಡು ಆತ ಎಕ್ಸ್ಪರ್ಟ್ ಆತ ಯಾನು ಮೀನು ಮಲ್ಪು ನೆಟ್ಟು ಅಮ್ಮ ಜಾಸ್ತಿ ದುಮ್ಮ ಮಲ್ತೋತ್ತೇರು ಬೊಕ ಯಾನು ಮಾರ್ಕೆಟೆಡ್ ಮಲ್ತ ಕನಪಿನ್ ತುಲೆ ಒಂದು ಬೊಕ ಇಂಚ ಒಂದು ಕಣ್ಣು ದೀದೆ ಅನ್ ಮಲ್ತಿನ ಮೀನು ನಾನೊಂಜಿ ತೋಜವೆ ಕಣ್ಣು ಕಲೆದು ಬೀಲ ಒಂದು ಬೇರಿ ಕುತ್ಪೋಡು ಫಸ್ಟ್ ಬೇರಿ ಕುತ್ತೋ ನೋಡು ಅವು ಕೈ ಮೇಲೆ ಏನು ಬೊಕ ಚಾಕುಡು ಮಲ್ಪುನ ನಾನು ಅವರ ತೋಜವೆ ಬೊಕ ಒಂದು ಗೆತ್ತೋ ನೋಡು ಆಯ್ತಾ ಇಂಚ ಅವು ಕತ್ತಿ ಪರ್ತೆ ಉಂಡು ಕೈ ಜಾಗ್ರತೆ ಮಲ್ತೋ ನೋಡು ನಮ್ಮ ಇಲ್ಲಾಡು ಕೂಟು ದೀಪೇರು ಕತ್ತಿನ ಒಂದು ಕಣ್ಣು ಬೊಡ್ಚಿಡ ಮೊಲ್ತುಡ್ದು ದಿಪ್ಪುನು ಮೂಲು ಇಂಚ ಸ್ಕ್ವೇರ್ ಶೇಪುಡು ಬರೋಡು ತೊಡೆ ఒక ನೆಟ ಚೂರು ಕುತ್ಪುಲೆ ಆಯ್ತಾ ಒಂದು ಪೋಪಿನಾದ ಮಾತ್ರ ಅಲೆ ಒಂದು ಕಣ್ಣು ದೆತ್ತಿನಿ ಬೊಕ ಈತ್ ಕರ್ಲು ಇಂಚ ನೆಟ ದೆಪ್ಪೋಡು ಕೆಬಿ ದೀಪೇರು ಕೆಲವೇರು ಅವು ಕೆಬಿಲ ಎಡ್ಡೆ ಮೆಡಿಸಿನಲ್ ಒಂದೊಂದು ಪನ್ಪೇರು ಆಯ್ತು ಪೂಟ್ಟು ಆಯ್ತಾ ಪೂ ಉಂಡತ ಕೆಬಿತ ಪೂಟ್ಟೆ ಎಪ್ಪುನ್ಗೆ ಒಂದು ಇಂಚ ಗೆತ್ತೊಂಡ ಹಣ್ಣಿಗಳು ಕೈಟ್ಲ ಇಂಚ ಗೆಪ್ಪೋಲಿ ತುಲೆ ಇಂಚ ಮಲ್ಪೋಲಿ ಒಂದು ಬೊಚ್ಚಿಡ ಕೆಬ್ಬು ಆಯ್ತು ಬೊಕ ಪೊಡಸು ಗೆತ್ತಿನ ತೋಜಯಾನು ಅಕ್ಕಡೆ ಫಸ್ಟ್ ಡೇ ತೋಜಯಾನ್ ಚಲಾಪುಂಡು ಪೊಡಸು ಸಮ ಗೆಪ್ಪೋಡು ಆಯ್ಕೆ ಮಲ್ತದು ಯಾನು ಚಾಕುಡು ಮಲ್ಪನ ನಿಗಲೆ ತೋಜಲೆ ಒಂದು ಪಾಟ್ಲ ಗೆಪ್ಪೋಡು ಬೊಕ ಬೀಲ ಕುತ್ಪುನು ಕೆಲವೇರು ಬೀಲ ದೀಪೇರು ನಾನೊಂಜಿ ತೋಜವೆ ಬೇರಿ ತಲ್ಪದ ಕುತ್ಪುನು ಬೊಕ್ಕ ಒಂದು ಕುತ್ಪುನು ಬೊಕ್ಕ ಕಣ್ಣು ಬೋಡಾಣದೀಲೆ ಬೊಚ್ಚಿಡ ಕಲೆಲೆ ಮೂಲು ಸರಕ್ಕ ಬತ್ತಂಡಲ ಹಾಪುಡು ಐಟ ಬೊಕ ಪೋಪುಂಡು ಮಾಸ ಆಯ್ತಾ ಆಯ್ತಾ ಬೊಕ ಇಂಚ ಕುತ್ತು ಜಿಡಲ ಇಂಚ ಓಪನ್ ಮಲ್ಪರೆ ಹಾಪುಂಡು ಕೆಲವು ಸರ್ತಿ ಕೈಟಿ ಈತೆಯೋ ಬೊಕ ಇಂಚ ಓಪನ್ ಮಲ್ಪೋಡು ಓಪನ್ ಮಲ್ತದು ತುಲಿ ಒಂದು ಕಪ್ಪುದ ಬೊಕ ಲುಂಬನ ಪೋಪುಂಡು ಬೊಕ ಪೊಡಸ್ ಗೆಪ್ಪುನ ಪಂಡೆಯಾನು ಸುರುಟೆ ಗೆತ್ತೋ ನೋಡು ಒಂದು ಕೆಬ್ಬು ಬೊಡ್ಚಿಡ ಗೆಪ್ಪುಲೆ ಕಣ್ಣೆಲ್ಲ ಗೆಪ್ಪುಲೆ ಈತ ಯಾನು ಮೀನು ಮಲ್ತಾಯಿನಿ ಒಂದು ನೀರು ಪಾಡ್ರೆ ಬಲ್ಲಿ ನೀರು ಪಾಡಂದನೆ ಒಂತೆ ಕಲ್ಲುಪ್ಪು ಪಾಡೊಂದು ಸಮ ಇಂಚ ಬಿಸಲೆಗೆ ತೇಪೋಡು ಪರ ಒಂದು ಮಲ್ತದಿ ಒಡೆ ಮೀನನ್ನು ಸಮ ಇಂಚ ಬಿಸಲೆಗೆ ತೇಪದು ಬೆಕ್ಕದು ಸಮಾಲುಂಬೋಡು ನೀರಿಡು ಅವು ಚೂರು ನೀರು ಲುಂಬುನ ಟ್ಯಾಪ್ ದಡಿಟ್ಟು ದೀದು ಮೂಜಿನ ಸರ್ತಿ ಸಮಾಲುಂಬೋಡು ಬೊಲ್ದು ಓಡು ಮೀನ ಮತ್ತು ಒಂದು ಪೋದು ಅಲೆ ಇಂಚ ಕಲ್ಲುಪ್ಪು ನೀರು ಪಾಂಡ ಉಪ್ಪು ಜಾರೂಜಿ ಆಯ್ತಾ ಒಂದು ಪುರ ಜಾರೂಜಿ
ಗೊತ್ತಾಂಡ ತಿಂಚ ಉಪ್ಪು ಪಾಡ್ದು ಕಲ್ಲು ಉಪ್ಪು ಪಾಡ್ದು ನಲ್ಲ ಒಂಚೆ ಬಿಸಾಲೆ ಬಸಂದ ಗೇಲದ ಸಮ ತೇಪು ಬೊಕ್ಕ ಯಾನನ ಒಂದು ಲುಂಬುದಾಯಿನಿ ತೋಜ ಅದಕ್ಕೆ ಲಾಯ್ಕಾಯ್ತ ಒಂದು ಪೋಪುಂಡು ಲುಂಬುದಾಯಿನಿ ಟೈಪ್ ಮಲ್ಪುನ ತೂಕ ಸರಿ ಉಂಡತ ತುಂಬನಾಗ ನೆಟದ ಮತ್ತೆ ಇಂಚೆಂಚ ಕಲೆ ಒನ್ಲೆ ಇಂಚೆಂಚ ಕೈ ಪಾಡ್ದು ತೆತ್ತಿ ಬೋಡಾಣದಿ ಒನ್ಲೆ ಮಲ್ಲ ತೆತ್ತಿ ಅಣ್ಣದಿ ಒನ್ಲೆ ಇಂಚೆಂಚ ಕೈ ಪಾಡ್ದು ಲಾಯ್ಕ ಲುಂಬುಲೆ ಅಲ್ಲ ಕೈ ಮಲ್ಪುನ ತೂಕ ಮೀನು ಲುಂಬುದ ಲಾಯ್ಕಾಂಡ್ ಬುಲ್ದು ಬುಲ್ದ ಅದು ಅವೇನಿತ್ತ ಕೈ ಮಲ್ಪುಗ इते बंगडेग सामान पोत्पुना सामान येत क्वांटिटी पोत्पनाग पन्पे मरणी कोरिदर समल्तिलेकाने आयत बೊಕ್ಕ ಅವು ಬಾಯ್ಲ್ ಮಲ್ಪನಾಗ ಏನ ಮತ್ತೆ ಆಡ್ ಮಲ್ಪೊಡು ಪನ್ಪೆ ಐಟಿತೆ ಅನಿರುವ ಬಂಗಡೆ 15 ಮಾತ್ರ ರಸ ಮಲ್ತೊಂದುಲ್ಲೆ ಐನ್ ಫ್ರೈ ಮಲ್ತೊಂದುಲ್ಲೆ ಅವಲ ಫ್ರೈಕ್ ಅವೇ ಮಸಾಲ ಗೆತ್ತದು 2 in 1 ತೋಜ ಒಂದುಲ್ಲೆ ಓಲ್ಡ್ ಸ್ಟೈಲ್ದ ಒಂದೆಕ್ತುಲೆ ಅನುಂಜಿ 22 22 ಮುಂಚಿ ಪಾಡಿ ಒಂದು ಸಲ ಮಸ್ತ್ ಖಾರ ಇಜ್ಜಿ ಮೀಡಿಯಂ ಖಾರ ಒಂದು ನಿಗು ಕೈ ಪಾಡೋಡ್ಸಿ ಯಾನ್ ಕೈ ಪಾಡುವೆ ಪಪ್ಪನಾಗ ಒಂದೆಕ್ ಯಾನು ಮುಂಚಿ ಮಾತ್ರ ಎಣ್ಣೆ ಪಾಡ್ನು ಬೊಕ್ಕ ಪೂರ ಡ್ರೈ ರೋಸ್ಟ್ ಸಾಮಾನು ಎತ್ತೆತ್ತು ಪಂದು ಕರೆಕ್ಟ್ ಮೇಜರ್ ಪನ್ಪೆ ನಿಕಲೆಗ್ ಇನ್ನಿಲ್ಲ ದಿಕ್ಕೇಳು ಮಲ್ತೋಜ ಒಂದುಲ್ಲೆ ನಮ್ಮನಿಲ್ಲಾಡು ಬೊಕ್ಕ ಮೀನಿಗೆ ಕೆಲವರು ಪಜ್ಜಿಲ್ಲ ಪಾಡುವೆ ಅಲ್ಲಿ ಯಾನು ಒಂಜಿ ಈತೆ ಒಂಚೂರು ಪಸೆಕ್ ಒಂಜಿ ಚಮಚ ಎಣ್ಣೆ ಪಾಡಿಯೆ ಕೆಲವರು ಅಮ್ಮ ಡ್ರೈ ರೋಸ್ಟ್ ಮಲ್ಪೆ ರಾಯ್ ಕಾಪುಳು ಬೊಕ್ಕ ಯಾನೊಂಚೂರು ಒಂದಕ್ಕೆ ಮಾತ್ರ ಪಾಡೊಮ್ಮಿನಿ ಬೈಕ್ ಮುಂಚಿಗೆ ಬೊಕ್ಕ ಅಮ್ಮ ಮಲ್ಪುನ ಕೋರಿದ ಮೀನ್ದಾಗಸಿ ಅವು ಎಲ್ಲ ಬತ್ತಿನಗಳು ಕೂಡ ಬರ್ಪಿ ವರ್ಷರ ಪನ್ಪೆ ರಾತು ಎಡ್ಡೆ ಹಾಪುಳು ಅವು ನಮ್ಮ ಇಲ್ಲದ ಮಸಾಲದ ಒಂಜಿ ಡಿಫ್ರೆನ್ಸೇ ಒಂದು ಟೇಸ್ಟೇ ಬೇತೆ ಅಂಚಾದು ನಿಕಲಿಗೆ ಅಂಚಿನೇ ಪೂರ ಶೇರ್ ಮಲ್ಪೆ ಒಂದು ತುಲೆ ಮಸ್ತದಲ್ಲ ಕಾಯೋಡು ಪಂದಜ್ಜಿ ಕೆಲವರು ಪಜ್ಜಿ ಪಾಡುವೇರು ಮೀನಿಗೆ ಮಸಾಲ ಯಾನಿತೆ ಒಂದೇನು ತೆಪ್ಪೆ ಈತೆಯವು ಮಸ್ತ್ ಕಂಚಿದು ಓಡೊಂದು ಅಜ್ಜಿ ಮೀನಿಗೆ ಆತಿ ಬಂಗಡಿಗೆ ಆತಿ ಮಲ್ಪುನು ರಸಕ್ಕೆ ಮತ ಎಂಕುಲ್ ಬೊಕ್ಕ ಪೂರ ಸಾಮಾನು ಪಾಡೋನು ಕೆಲವೇರು ಪಾಡುಜೇರು ಒಂಜಿ 10 ಉಂಡು ಮೆಂತೆ ಎಂಕುಲ್ ಪೂರ ಪಾಡುವ ಮೆಂತೆ ದಾಲ ಒಂದು ತವ ಮಸ್ತು ಕಂಚಿದ ಗೋಪಿನಕ್ಕ ಪಾಡೋಡ್ಚಿ ಬೊಕ್ಕ ಒಂಜಿ ಚಮಚ ಜೀರಿಗೆ ಒಂಜಿ ಚಮಚ ಒಂಜಿ 10 ಮೆತ್ತೆ ಬೊಕ್ಕ ಈತ್ ಕೊತ್ತಂಬರಿ ಈತೆಯವು ಅವೆಲ್ಲ ಇಂಚ ಬಾಡಂಡಯ್ಯವು ಮಸ್ತದಲ್ಲ ಫ್ರೈ ಅವಡು ಪಂದಿಜ್ಜಿ ಬೊಕ್ಕ ಒಂಜಿ 10-12 ಮುಟ್ಟ ಪೆಪ್ಪರ್ ಕಾರ್ನ್ಸ್ ಉಂಡು ಪನ್ನಾಗ ಎಡ್ಡೆ ಮುಂಚಿ ಬೊಕ್ಕ ಕಾಯಿ ಮುಂಚಿ ಮಾಡ್ರೆ ಉಂಡು ಅಂಚಾದ ಅವು ಒಂದು ಆತೆಯವು ಪೆಪ್ಪರ್ ಕಾರ್ನ್ಸ್ ಬೊಕ್ಕ ಒಂಜಿ ಚಿಟಕೆ ಈತ್ ಓಮ ಆಂಡ್ ಬಂದ್ ಮಲ್ಪಲಿ ಆಂಡ್ ಇಡೆಗ ಆಂಡ್ ಬಂದ್ ಮಲ್ತದು ಒಂದೆಟ್ಟೆ ಕಾಯಿಂಡೆ ಅವು ಈತೆ ಬಣ್ಣ ಒಂಚೂರು ಹದ ಒಂದು ಕೆಂಪಾಂಡೆ ಒಂದು ಡ್ರೈ ರೋಸ್ಟ್ ಮಲ್ಪೋಡು ಪನ್ನಾಗ ಮುಂಚಿ ಪಾಡ್ದಿನ ಎಣ್ಣೆ ತಪಸೆಟ್ಟೆ ಒಂದು ಕಾಯೋಡು ಇತ್ಯಾನ್ ಬೆಳ್ಳುಳ್ಳಿ ಆ್ಯಡ್ ಮಲ್ಪೆ ಪುಳಿ ಎತ್ತು ಪಾಡೋಣ ಪನ್ಪೆ 4 ಸಳ 5 ಸಳ ಬೆಳ್ಳುಳ್ಳಿ ಈತೆ ಪುಳಿ ಒಂಜಿ ಎಲ್ಲಿ ಲೆಮನ್ ಸೈಜ್ ದಾತು ಈತ್ ಗೊತ್ತಾಪು ನಿಗಲಿಗೆ ತುಲೆ ಈತ್ ಒಂಜಿ ಚಮಚೋಡು ಅಳತೆ ಮಲ್ಪುನಾಂಡ ಈತ್ ಆಂಡತ ನೆಕ್ ಪುಳಿ ಪಾಡಿ ಬೊಕ್ಕ ತಾರಾಯಿ ಒಂಜಿ ಕಿನ್ನೆ ಬೌಲ್ಡ್ ಪತ್ತೊಂದೆ ನಾನು ಮಸ್ತ್ ತಾರಾಯಿಲ್ ಎಡ್ಡೆ ಹಾಪುಜಿ ಬಂಗಡಿಗೆ ಆ ಚಮಚೋಡು ಅಳತೆ ಮಲ್ಪುನಾಂಡ ಒಂಜಿ 2 3 4 5 6 7 ಎಡ್ಮ 9 10 11 12 13 ಚಮಚ ಬರ್ಪುಡಿ ಚಮಚ ನಿಗಲಿ ಕರೆಕ್ಟ್ ಅಳತೆ ಬೋಡೋಣ ಪಣ್ಣಿ ನೆಕ್ಕೊಂತಿಕ ಇವನ್ನೆಂತ ಕಡವರ ಪಾಡುವೆ ಮಂಜೋಲ್ ಪಾಡ್ದಾಯಿನಿ ಕಡವರ ಪಾಡುವೆ ಮಂಜೋಲು ಒಂಜಿ ಏತ ಹೆಚ್ಚು ಕಮ್ಮಿ ಆಡದಲ್ಲ ಆಪುಜಿ ಪುಳಿ ಮಾತ್ರ ಹೆಚ್ಚ ಪಾಡೋಡ್ಚಿ ಬೊಕ್ಕ ಆತೆ ಪಾಡ್ಲಿ ಬೊಕ್ಕ ಖಾರ ಹೋಗ್ಲ ನಮ್ಮ ಬೊಕ್ಕ ಕಮ್ಮಿ ಆಡಲ್ಲ ನಿಗುಲು ಕಾಯಿ ಮುಂಚಿ ಮತ್ತೆ ಆ್ಯಡ್ ಮಲ್ಪರೆ ಉಂಡು ನನ್ನ ಬಾಯ್ಲ್ ಅವನಿಗೆ ಏನು ಆ್ಯಡ್ ಮಲ್ಪರೆ ಅಂತ ಪನ್ಪೇನು ಒಂದಿತ್ತು ಯಾನು ಕಡೆದಾಯಿನಿ ನಾನು ಬಾಯ್ಲ್ ಮಲ್ಪನಾಗ ಒಂದು ಅರೆ ಸಣ್ಣ ಕಡೆಗೆ ನೀರು ಪಾಡ್ದು ಬೊಕ್ಕ ಅರೆ ಬಾಯ್ಲ್ ಮಲ್ಪನಿಗೆ ಏನು ಪಾಡ್ದು ಅಂತ ಪನ್ಪೆ ಪಂಡನಿಗಲಿಗೆ ಇತ್ತ ಒಂಜಿ ಬಿಸಾಲೆ ದೀಯ ದಿಕ್ಕೆಲ್ಗೆ ಬಿಸಾಲೆ ದೀದು ಒಂಜಿ ನೀರುಳ್ಳಿ ಕಟ್ ಮಲ್ತದಿ ಒಂಜಿ ಮಲ್ಲ ಸೈಜ್ದ ಒಂಜಿ ಮಲ್ಲ ತುಂಡು ಶುಂಠಿ ಅವೇನು ಜಜ್ಜಿದು ಕಟ್ ಮಲ್ದಿ ಮೂಜಿ ಕಾಯಿ ಮುಂಚಿ ಖಾರ ಪೌಡಂಡ ಕಾಯಿ ಮುಂಚಿ ಪಾಡೋಲ್ಲ ಇವಾಗ ಉರಿ ಖಾರ ಮಲ್ಪೊಡ್ಚು ಒಂಜಿ 10 ಸಲ ಬೆಳ್ಳುಳ್ಳಿನ ಕಟ್ ಮಲ್ತದಿ ಇತ್ತೇನು ಅವಲ ನೆಕ್ಕ ಪಾಡೋಲ್ಲ ಎಡ್ಡೆ ಹಾಕೊಂಡು ಬಂಗಡಿಗೆ ಬೂತಾಯಿಗೆ ಮತ ಪ್ರತಿ ಸರ್ತಿಲ ಏನೊಂದೊಂಜಿ ಸೀಕ್ರೆಟ್ ಪನ್ಪೆ ನಿಗಲ ರೆಸಿಪಿಡ್
ಅಂಚ ಬೊಕ್ಕ ತುಲೆ ಒಂದು ಮಿಕ್ಸಿಡ್ ಈಚ ಸಣ್ಣ ಆತಂಡ ಒಂದೇಟು ಒಂಚೂರು ಅರೆಪೆನ್ಗೆ ಎತ್ತಿಪ್ಪೆ ಪಣ್ಪೆ ನಿಕ್ ಬಂದು ಈ ತರೆಪುನು ತೆತ್ತದಿಯನ್ ಬೊಕ್ಕ ಗಸಿ ಗಸಿ ಮಲ್ಪುಗ ನಮ್ಮ ಒಂದು 2 ಚಮಚ 3 ಚಮಚದ ಅದು ಗೆತ್ತದಿಯನ್ ಬೊಕ್ಕ ಒಂದೇನು ಲಾಯ್ಕ್ ಮಲ್ತದು ಗಸಿ ಗಸಿ ಮಲ್ಪಲಿ ಪನ್ನ ಕಿನ್ನೆ ಬಂಗಡೆ ಅಂಚ ದಲ ಮಸ್ತಾರೆ ಬೋರ್ಡ್ ಬಂದಿಜ್ಜಿ ಆಯ್ತವೇನು ನೀರು ಕೊಟ್ಟದು ಮಿಕ್ಸಿ ತೆಕ್ಕದು ಒಂಚೆ ಪಾಡಲಿ ನೀರು ಮಸ್ತ್ ಪಾಡೋಚಿ ಬೊಕ್ಕ ಅದ ಬದ ಬದ ಮಲ್ಪಲಿ ಬೊಕ್ಕ ಬೋಡಾಣ ನೀರು ಮಲ್ಪೊಲಿ ಏತ್ ನೀರು ಬೋಡ ಆತ್ ಮಲ್ಪೊಲಿ ಬೊಕ್ಕ ಯಾಪಲ ಬಂಗಡೆ ಬೋತ ಈಗ ನೀರು ಮಲ್ತಂಡೆ ಎಡ್ಡೆ ಹಾಕೋಜಿ ಪನ್ಪೆ ಈತ ತುಳಿ ಈತ ಆತೇ ಆಯ್ನಿ ಕ್ವಾಂಟಿಟಿ ಐಟ್ ಈತ ತಾಂಡು ತುಳಿ ರಸ ಇವತ್ತು ಮುಚ್ಚಾಡಲ್ಲ ಇಂಚ ಪಸ ತುಕ್ಕೊಂಡು ಪೂರ ಕ್ಲೀನ್ ಮಲ್ ತೆಕ್ಕೋಡು ಪೂರ ದೆಕ್ಕದು ಪೂರ ಪಾಡೋಡು ಅನ್ನೆಲ್ಲ ಬೋಡ ಹಾಕೊಂಡು ನೀರು ಆಯ್ತಾ 10 ಪನ್ಪೇನು ಫಸ್ಟ್ ಕೊಂತೆ ನೀರು ಪಾಡೋನ್ಲೆ ಅಕ್ಕ ಪಾಡೋನ್ ಐತು ಗಸಿ ಗಸಿ ಅವು ಇದು ಉಪ್ಪು ಪಾಡ್ದ ನೆಕ್ ಒಂದು ಸಮ ಕೊದ್ದೋಡಿ ನಾನು ದಪ್ಪದಿಯೇ ಪಣ್ಣ ಇಂಕಲೆ ಮಸ್ತ್ ತಿಂಡು ಎಡ್ಡೆ ಹಾಪುಜಿ ಈತ ದಪ್ಪ ಉಂಡು ಗಸಿ ಗಸಿ ಬೊಕ ನೀರ್ಲ ಎಡ್ಡೆ ಹಾಪುಜಿ ಬಂಗಿಡದ ರಸ ಮಾತ ನೆಕ್ ಉಪ್ಪು ಪಾಡ್ಗ ಉಪ್ಪು ಲಾಪಡು ಈತ ಉಪ್ಪು ಪಾಡುಂಡೆ ನಾನು ಈಗ ತೂನ್ಲಿ ಫಸ್ಟ್ಗೆ ಪಾಡ್ಲೆ ಸಮ ಒಂತೆ ಬೊಕ್ಕ ಉಪ್ಪು ತೂದು ಪಾಡ್ಲೆ ನೀವು ಒಂದು ಸಮ ರಸ ಕೊದ್ದೇಡು ಒಂಚೂರು ಬೋಡೋಣ ನೀರು ಮಲ್ತೋನ್ಲಿ ಒಂತೆ ಹದ ಒಂಚೂರು ನೀರು ಮಲ್ಪೋಲಿ ನೀರು ಒಂಚೂರು ಪಾಡ್ಗ ಒಂಚೂರು ನೀರು ಪಾಡ್ಯ ನಾವು ಕೊದ್ದಿದ್ದು ಬೊಕ್ಕ ಒಂಚೂರು ದಪ್ಪ ಹಾಕೊಂಡು ತುಳಿ ಈತ ಪಾಡ್ಯ ನೆಟ್ಟೆ ಅರೆಪ್ಪು ಒಂಚೂರು ಜಾಸ್ತಿ ಬೋಡೋಣ ಗೆತ್ತಿಲ್ಲ ಫ್ರೈಗೆ ತೊಂದರೆ ಜನ ಫ್ರೈ ಆಯ್ತು ಒಂಜಿ 2 in 1 ಮಲ್ತು ತೋಜವೆ ಒಂದಿತೆ ಸಮ ಕೊದ್ದೇಡು ಅರೆಪ್ಪು ಆಯ್ತ ಬೊಕ್ಕ ಮೀನು ಪಾಡ್ನ ತೋಜವೆ ಆಯ್ಕೆ ಕೊದ್ದೇರು ದೀತೆ ಆಯ್ಕೆ ಕೊದ್ದೇಡು ಬೊಕ್ಕ ಅವೇನಿತ ಐಟೆ ಒಂಜಿ 2 in 1 ಲೆಕ್ಕ ಫ್ರೈ ಮಲ್ಪರೆಗ ಈ ತುಪ್ಪ ಪಾಡೋಂಡೆ ನಾನು ಅವು ಕಿನ್ನೆ ಬಂಗಡೆ ಇಂಚೆ ನಿಗಲಿಗೆ ತೋಜವ ನಿಗುಲ್ ಬೋಡಾಂಡ ಎಕ್ಸ್ಟ್ರಾ ಮಸಾಲ ಇಂಚೆ ಮಲ್ತೋ ನೋಡಿ ಅವು ಅಮ್ಮ ಅಂಚ ಮಲ್ಪೇರು ನಮ್ಮ ಲಾಯ್ಕ ಹಾಕೊಂಡು ಬತ್ತಿನಾಗುಲ್ಲ ನಿಗುಲ್ ಏನ ಮಸಾಲ ಪಾಡ್ದಾರಂದಕ್ಕೆ ಏನು ವೇರು ಒಂದೇ ಕೊಂಚ ಚಿಲ್ಲಿ ಪೌಡರ್ ಚೂರು ಪಾಡೋನ್ಲಿ ದಾಯ ಬಣ್ಣಗ ಅವು ನಮ್ಮ ಅರೆಪುಡು ಖಾರ ತುಪ್ಪುಜಿ ಒಂದೊಂಜಿ ಹಳ್ಳಿ ಅಮ್ಮನ ಟೈಪ್ದ ಓಲ್ಡ್ ಟೈಪ್ದ ಒಂಜಿ ಒಂದು ರೆಸಿಪಿ ಎಡ್ಡೆ ಹಾಪುಣು ಟೇಸ್ಟಿ ಹಾಪುಣು ಆಂಡ ತಾರಾಯಿ ಪಾಡ್ದಿನ ಒಂಚೂರು ಕರಂಚುಂಡು ಅವು ಸ್ಲೋ ಮಲ್ಪೋಡು ಬೊಕ್ಕ ಆಯ್ನಾತ್ ಅಮ್ಮ ಪೂರ ದಿಕ್ಕೇಳ್ಡೆ ಮಲ್ಪುನು ಆರು ಗ್ಯಾಸ್ ಕಮ್ಮಿ ಯೂಸ್ ಮಲ್ಪುನು ಚಾ ಮಾತ್ರ ಮಲ್ಪುನು ಚೂರು ಲೆಮನ್ ಪಾಡೋಂಡೆ ಅರ್ಧ ಈತೆ ಏವಣ್ ಮಸಾಲ ಮಲ್ಲ ಬಂಗಡೆಗ್ಲೆ ಏವಣ್ ಕಿನ್ನೆ ಬಂಗಡೆಗ್ಲೆ ಏವಣ್ ಒಂದೇ ತುಳಿ ಇಂಚ ಪಾಡೋಂಡೆ ಅನ್ನು ಪಾಡೊಂದು ನಾಯ್ಕ ಮಲ್ತದ ಮಿಕ್ಸಪ್ ಮಲ್ಪಲಿ ಅವು ಹುಳಿ ಖಾರ ಉಪ್ಪು ಹೋಯ್ತವ ನೋಡು ಈ ದಪ್ಪ ಅರೆಪ್ಪುಗೆ ಚೆನ್ನಾಗಿ ಮಿಕ್ಸಪ್ ಆಯ್ನೆ ಒಂಜಿ ಡಿಫ್ರೆಂಟ್ ಟೈಪ್ ಬೊಕ್ಕ ನೆಕ್ಕೆ ಪುಳಿ ಪುಂಟು ಪುಳಿತ ನೀರು ಪುಂಟುದು ನೆಕ್ಕೆ ಉಪ್ಪು ಪಾಡೋಂಡಲ್ಲ ಅಪ್ಪಣ ಒಂಚೂರು ಮುಂಚಿದ ಪೊಡಿ ಪಾಡೋಂಡಲ್ಲ ಅಪ್ಪುಂಡು ದಾಲ ಅದು ಪಾಡಿ ಅನ್ನು ಮುಂಚಿದ ಪೊಡಿ ಬೊಕ್ಕ ಬಾಲೆ ಪುರ ಎತ್ತಂಡ ಖಾರ ಕಮ್ಮಿ ಬೋಡಾಂಡ ಎಂಕು ಇಂಚನೆ ಮಲ್ತದ್ದು ಕೊರ್ಪಿ ನೆಕ್ಕೊಂಜಿ ಕಿನ್ನೆ ಒಂಜಿ ಐನು ಬಂಗಡೆ ನಿಂಚೆ ಬರ್ತದೆ ಪಾಡ್ನ್ಯ ಒಂದು ಕಿನ್ನೆ ಬಂಗಡೆ ಮಲ್ಲ ಸಿಕ್ಕಜಿ ಎಂಕಿನಿ ಮಾರ್ಕೆಟೆಡ್ ಅಂಚಾರು ಕಿನ್ನೆ ಪಾಡೊಂದುಲ್ಲೆ ನಾನು ಒಂದೇ ಲಾಯ್ಕ್ ಮಲ್ತ ಮಸಾಲ ತಾಗದು ಸೈಡ್ ಹಿಡ್ದಿಲ್ಲ ಒಂದು ಮೀನ್ದ ಕೈಪ್ ಕೊದ್ದಿನಿ ಯಾನು ಒಂದು ತೋಜವೆ ಫ್ರೈ ಮಲ್ಪುನ ಒಂದು ತಾರಾಯಿ ಪಾಡ್ದಿನ ಕರ್ಚುಣದ ಪನ್ವರ್ ನಿಗುಲು ಸ್ಲೋ ದಿವೋಡು ಟೇಸ್ಟೇ ಬೇತೇನೆತ್ತ ಒಂಜಿ ಒಂದು ಪುರ ಕೆಲವು ಪುರ ಸೀಕ್ರೆಟ್ಸ್ ಅಕಲ್ನಂಗಲ್ಲ ಇಲ್ಲ ಡಿಪ್ಪುಂಡು ಅವೇನು ಕೊಂಚ ಮಸಾಲ ಪಾಡ್ದಿಯೇನು ಸೈಡ್ ಡಿಪ್ಪಾಡು ಐತ ಬೊಕ್ಕ ರಸ ಕೊದ್ದಿನಿ ಮೀನು ಪಾಡ್ನ ತೋಜವೆ ಅರೆಪಿಂಚ ಸಮ ಕೊದ್ದಿದ ಅಲ್ಲಿ ಮಿತ್ತಡಿಂಚ ಉಂತೋಡು ಬೊಕ್ಕ ಐಟ್ ಬೆಳ್ಳುಳ್ಳಿ ಶುಂಠಿ ಮತ್ತು ಸಮ ಬೇಯೋಡು ಅದ ಗೊತ್ತಾಪುಂಡು ಕಮ್ಮೆನ ಬರ ಶುರು ಹಾಪುಂಡು ಬೊಕ್ಕ ಇಂಚ ಪಜ್ಜಿ ಇತ್ತಂಡ ಅರೆಪ್ಪು ಬೊಕ್ಕ ನಿಗಲಿ ಹಾಳಾಪುಂಡು ಬೇಗ ಗೊತ್ತುಂಡು ಮಾತೆರೆಗಳ ಬಂಗಡೆ ಕೈಪ್ ಮಲ್ಪರೆಗ್ ಆಂಡ ಅವು ರಿಕ್ವೆಸ್ಟ್ ಬೈದಿನಕ್ಕೆ ಯಾನ್ ಮಲ್ದಿನಿ ಜೆಂಡ ಮಲ್ಪುಜಿ ಅನ್ನ ಬಂಗಡೆ ಮತ್ತು ಅವೆಲ್ಲ ಕಾಮನ್ ರೆಸಿಪಿಲ ತೋಜವೇರಂದು ಪಂಡ್ ಬೇರೆ ಬಂದು ಯಾನ್ ಮಲ್ಪುಜಿ ತುಲೆ ಇಂಚ ದಪ್ಪ ದಪ್ಪದಿಲ್ಲ ಈತಿ ಹದ ಹದ ಬೊಕ್ಕ ಮಸ್ತ್ ನೀರು ಮಲ್ಪೋಡ್ಚಿ ಬೊಕ್ಕ ಐತೆ ಉಪ್ಪು ತುಲೆ ಬೆಳ್ಳುಳ್ಳಿ ಕಾಯಿ ಮುಂಚೆ ಪೂರ ಸಮ ಬೇಯೋಡು ಉಪ್ಪು ಹದ್ದುಂಡು ಐತೆ ಸಮ ಐತೆ ಗುಳುಗುಳು ಆಯ್ನೆ ಸಮ ಕೊದ್ದಿನಿ ಒಂಚೂರು ಉಪ್ಪು ಪಾಡುವೆನು ಮೀನು ಪಾಡ್ನೆ ಉಪ್ಪು ಪಾಡುವೆ ಒಂಚೂರು ಕೊದ್ದಿನಿ ಬೊಕ್ಕ ಮೀನು ಪಾಡ್ನ ತೋಜವೆ ಬೆಳ್ಳುಳ್ಳಿ ಶುಂಠಿ ಪೂರ ಸಮ ಬೇಯ ನೋಡು ನೀರುಳ್ಳಿ ಮತ್ತು ಅದ ಗೊತ್ತಾಪುಂಡು ಈಗಲೇ ಕರೆಕ್ಟ್ ಅದು ಬೇಯ್ದುಂಡು ಐತೆ
ಒಂದು ನೀರುಳ್ಳಿ ಟೊಮ್ಯಾಟೊ ಕಾಯಿ ಮುಂಚಿ ಮತ್ತು ಬೇಯ್ತಂಡು ಲಾಯ್ಕ ಅದು ಅವು ಬೇಯ್ತಿ ಬಕನಿಗೆಲ್ಲ ಗೊತ್ತಾಗ್ಕೊಂಡು ಅಂಚೆನೆ ಮುಚ್ಚಿದಿ ಓಡು ಇತ್ತೆ ಉಪ್ಪು ಒಂಚೂರು ಪಾಡ್ಬೇನು ಉಪ್ಪು ಪಾಡ್ದು ಈ ಬಂಗಡೇನು ಇಂಚ ರಡ್ಡು ಇಂಚ ಕಿನ್ನೆ ಬಂಗಡೆ ಇಂಚ ಮಲ್ಲ ಬಂಗಡೆ ರಡ್ಡು ಭಾಗ ಮಲ್ಪಲೆ ಕಿನ್ನೆ ಬಂಗಡೆ ತಂಚ ಧ್ಯಾನವೇನು ಇಂಚ ಮಲ್ದಿತ್ತೆ ಪಣ್ಣ ಇಂಚೆನೆ ಪಾಡುವೆ ಡೈರೆಕ್ಟ್ ಒಂದೇಟು 14 ಬಂಗಡೆ ಉಂಡು ಈ ಥರ ಸಹ ಉಂಡು 10 ಬಕನಿಗೆಲ್ಲ ಚೂರು ಬಂಗಡೆ ಅಣ್ಣ ಚೂರು ಕ್ವಾಂಟಿಟಿ ಮಲ್ತೋನ್ಲಿ ಇಂಚ ಪಾಡ್ಯಾನು ಪಾಡ್ದು ಬೊಕ್ಕ ಅವೇನು ತಿರ್ಗವಡು ಸೌಂಡ್ ಪಾಡ್ರೆ ಬಲ್ಲಿ ಅವು ಇಂಚ ತಿರ್ಗವಡು ಬಿಸಾಲೇನು ಲಾಯ್ಕಾಪು ತಿರ್ಗವರೆ ಬಕನಿಗಲು ಒಂದೆರಡು ಬಣ್ಣಲಿಡ್ಪುರ ಮಲ್ಪುನಾಡ ಅವರ ಇಂಚ ಮಲ್ತೋನ್ಲಿ ಇಂಚ ಸೈಡ್ ಅವು ಕುಲ್ಲೋಡು ಕರೆಕ್ಟ್ ಅರೆಪೋಡು ಒಂದು ಗಸಿ ಲೆಕ್ಕ ಅಂಡು ಬೊಕ್ಕ ನೀರು ಮಲ್ತಂಡಲ್ಲ ಬಂಗಡೆದ ಆತು ಶೋಕಾಪು ಚಂದ ಇಂಚ ಮಲ್ತೊಂದೆ ಅವರ ಮಾತ ಮಿಕ್ಸಪ್ ಮಲ್ತೊಂದೆ ಅವರ ಸಂಪಾದ ನಿಗುಲು ಬಿಸಾಲೆ ಹತ್ತಡ ಇಂಚ ಮಲ್ತೊಂಡ ಬಿಸಾಲೆ ಅಂಡ ಅವರ ತಿರ್ಗಾರೆ ಇವಾಗ ಬಿಸಾಲೆ ತಿರ್ಗಾದ ಅಭ್ಯಾಸ ಇಜ್ಜಿ ತಿರ್ತು ಪಾಡ್ನು ಕೊಡ್ಚಿ ಗ್ಯಾಸ್ ಹಿಡ್ದು ಮಲ್ತದು ಇಂಚವರ ಮಲ್ತೋನೆ ಪಜ್ಜಿಪ್ಪನೆ ಇತ್ತೆ ಆಂಡಿ ಇತ್ತೆ ಒಂದು ಕೊದ್ದಿದಾಯನೆ ತೋಜವೆ ನಿಗಲಿದು ಕೊದ್ದಾಡು ಬೊಕ್ಕ ವಿನು ಶೆಟ್ಟಿಸ್ ವರ್ಲ್ಡ್ ಬಂದವು ಎನ್ನಾನೆ ಚಾನಲ್ ಯಾನ್ ಕಿಚನ್ದ ಪೂರ ವಿನು ಶೆಟ್ಟಿಸ್ ಕಿಚನ್ ಇಡು ತೋಜವೆ ಬೊಕ್ಕ ವಿನು ಶೆಟ್ಟಿಸ್ ವರ್ಲ್ಡ್ ಅವು ವರ್ಲ್ಡ್ಗೆ ಬಲೆ ನಿಗುಲ್ ತೂಲೆ ನಿಗಲೆ ಈಗ ವ್ಲಾಗ್ ಮತ ತಿಕ್ಕೊಂಡು ಬೊಕ್ಕ ಬ್ಯೂಟಿದ ಟಿಪ್ಸ್ ಮತ ಯಾನ್ ಕೆಲವು ಸರ್ಟಿಫೈಡ್ ಕೋರ್ಸ್ ಮಲ್ತೊಂದೆ ಎನ್ನ ಎಜುಕೇಷನ್ದ ಒಟ್ಟಿಗೆ ಎನ್ನ ಪನ್ನ ಕ್ವಾಲಿಫಿಕೇಶನ್ ಬೇತೆ ಎನ್ನ ಜಾಬ್ ಮತ ಬೇತೆಟ್ ಆತೀನಿ ಯಾನ್ ಕೋರ್ಸ್ ಮತ ಮಲ್ತೊಂದೆ ಸರ್ಟಿಫೈಡ್ ಮತ ಕೆಲವು ಇಂಚಿನ ಹಾಬಿಗಸ್ರ ಅವೇನು ನಿಗಲಿಗೆ ತೋಜವೆ ಬೊಕ್ಕ ವರ್ಲ್ಡ್ ನಿಗಲಿಗೆ ಬೇತೆ ತುಳುನಾಡ್ದ ಮತ ಯಾನ್ ಗರಡಿದ ಮತ ಮರಣಿ ತೋಜೆ ನಮ್ಮ ಗುತ್ತುದಿಲ್ಲ ತೋಜೆ ಅಂಚಿನ ಮತ ತುಳುನಾಡ್ದಲ್ಲ ಜಾಸ್ತಿ ನಿಗಲೆ ತೂವರೆ ತಿಕ್ಕೊಂಡು ತೂಲೆ ಆಯ್ತ ಬೊಕ್ಕ ಬ್ಲಾಗ್ಸ್ ಮತ ಅಂಚಿನ ತೂವರೆ ತಿಕ್ಕೊಂಡು ಬೊಕ್ಕ ಮತ ಮಲ್ಪೇನು ಕೆಲವು ದೇವಿಯರ್ನ ಮತ ತೋಜವೆ ಬೊಕ್ಕ ಅವಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಅವೆಲ್ಲ ಒಂದೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ರಡ್ಡು ಚಾನಲ್ನ ಮಲ್ಪಲೆ ಇದ ಮಟ್ಟ ಮಲ್ಪಂದಿನಾಗುಲು ಹೊಸತು ತೂಪಿನಾಗುಲು ರಡ್ಡು ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಎಂಕ ಕಮೆಂಟ್ ಪಾಡ್ಲಿ ಏನ ಪುರ ನಿಗಲಿ ರೆಸಿಪಿ ಬೋರ್ಡ್ ಕಮೆಂಟ್ ಪಾಡೋದು ಉಲ್ಲಾರ ನಿಗುಲು ಅವೇನು ಪಾಡ್ಲಿ ಎಂಕ ಅಂಚೆನೆ ಬೊಕ್ಕ ಯಾನು ಏನಾಯ್ತು ಮಿಸ್ಟೇಕ್ ಇತ್ತನಲ್ಲಿ ಇಂಪ್ರೂವ್ ಮಲ್ತೊಂದು ಪೋಪೆ ಬೊಕ್ಕ ಶೇಕ್ ಹಾಕೊಂಡು ಪಂಡೇರು ವಿಡಿಯೋ ಮತ್ತು ವ್ಲಾಗ್ ಮಲ್ಪನ ಅವಲ ಯಾನ ತಂದಗಳು ಕೊದ್ದಿಯನ್ನುಂಡು ಒಂದಿವಸ ಯಾನು ತಿರ್ಗವೆ ಲಾಯ್ಕ್ ಮಲ್ತದು ಬೆಚ್ಚೊಂಡು ನಿಗುಲು ಬಂಗಡೆಯನ್ನು ಬೇಯ್ಪದಿವರೆ ಬಲ್ಲಿ ಇಂಚ ತಿರ್ಗಯ ಲಾಯ್ಕ್ ಮಲ್ತದು ಮತ್ತೆ ಬಂಗಡೆ ಮಸ್ತ್ ಇಂಚ ಗೊತ್ತಾಕೊಂಡು ಬೇಯನಾಗ ಬರೀಟ್ ಸೌಂಡ್ ಪಾಡ್ದು ತೋಡು ಚೂರು ಬೇಯಡು ನಾನು ಚೂರು ಬೇಯ್ತಂಡೆ ಅದೇ ದಿಕ್ಕೆ ಹೇಳಿ ಫಾಸ್ಟ್ ಬೇಯ್ಕೊಂಡು ಗ್ಯಾಸ್ ಇಡಾಂಡ ಫಾಸ್ಟ್ ಬೇಯ್ಪೂಜಿ ಉಪ್ಪು ತಗೊಂಡ್ಲಿ ಎಸ್ ಉಪ್ಪುಲ ಸರಿ ಉಂಡು ಬಂಗಡೆ ದಗಸಿ ರೆಡಿ ಆಗ್ತಡು ಜಾವವೆ ಅಂದೆ ಪನ್ನ ಒಂದು ದಿಕ್ಕೇಳ್ದು ಮಲ್ತೇನ ಆಯ್ತಾ ಬಿಸಾಲಿಡ್ ಬಕ್ಕಲವು ಕೊದ್ದಿ ಒಂದೇ ಉಪ್ಪುಂಡು ಬಂಗಡೆ ದಗಸಿ ರೆಡಿ ಆಗ್ತಂಡು ತುಲೆ ಅವು ಕಿನ್ನೆ ಬಂಗಡೆ ಇಂಚ ಬರ್ಕೊಂಡು ಲಾಯ್ಕ್ ಆತನು ಹಜಿಪು ಟೇಸ್ಟಿ ಆತಂಡು ಬೊಕ್ಕ ಏನು ಕೊತ್ತಂಬರಿ ಸೊಪ್ಪು ಮತ್ತು ಪಾಡೂಜಿ ಬೊಕ್ಕ ಐತೆ ಯಾನು ನೀನು ಬದಿಕದಿದ್ದು ಬೊಕ್ಕ ನಮ್ಮ ಲಾಸ್ಟ್ ತೋಜವೆ ಯಾನು ಐಟೈತೆ ಯಾನು ಫ್ರೈ ತಪಂಡೆತ ಫ್ರೈ ತೋಜವೆ ಅವು ದಿಕ್ಕೆಳ್ಳೆ ಮಲ್ತು ತೋಜವೆ ಒಂದು ಅಯನ್ ಕಾಸ್ಟಿಂಗ್ ತವನೇ ದೀಪೇನು ಒಂದು ಅಮ್ಮನ ದಿಕ್ಕೆಲ್ ದೀಪಿನ ತವಾರು ಹೆಚ್ಚಾದ ದಿಕ್ಕೆಲ್ಡೆ ಪುರ ಮಲ್ಪುನು ದಿಕ್ಕೆಲ್ಡು ಮಲ್ಪುನ ಎತ್ತೋ ವರ್ಷದ ನಾನು 40 ವರ್ಷದ ತವ ಒಂದು ಅವ್ರನ್ನ ಅಂಚೆನೆ ಉಂಡು ತುಲಿಯವು ಒಂದೇಕಿತೆ ಒಂಚೂರು ಎಣ್ಣೆ ಪಾಡೋನು ಒಂದು ತವ ಕಾಯಾಡು ಒಂದು ಫ್ರೈಲ ರೆಡಿ ಆಂಡು ಫ್ರೈ ಇಂಚ ಒಂತೆ ಒತ್ತೋಡು ನಡುತ್ತ ಕಾಯರಿಗೆ ಇಂಚೆ ಒತ್ತೋಡು ಅದಕ್ಕೆ ನಡುತ್ತ ನೀರಿತ್ತಿನ ಪಿದೆ ಬರ್ಕೊಂಡು ಆಯ್ಕೆ ಒತ್ತಲೆ ಫ್ರೈಲ ರೆಡಿ ಆಂಡು ನುಪ್ಪುಲ ಪಾಡ್ದಿತ್ತೆ ನಾನು ಆಯ್ಕಂತೆ ಬಂಗಡೆ ಗಸಿ ಪಾಡ್ದು ಫ್ರೈ ಪಾಡ್ದು ಒಳ ಸ್ವಲ್ಪ ಆಯ್ಕಾಪು ಕೇಂದೇರು ಅರೆಗಸರಾದು ತುಲೆ ಇಂಚ ಪಾಡು ಅಂತೆ ಪಾಡ್ದು ಬಂಗಡೆ ಗಸಿ ಇಂಚ ಒಂತೆ ಪಾಡ್ನು ఒక ಫ್ರೈಲ ಪಾಡ್ದು ಲಾಯ್ಕಾಪುಣಿ ಈ ಫ್ರೈ ಟೇಸ್ಟ್ ಮಂಕು ತೂಲೆ ಬೊಕ್ಕ ಹಿಂಗೆ ಪಂದೆ ನಿಗುಲಿ ಈ ಫ್ರೈನು ಒಂಚೂರು ಮತ್ತು ಹೆಲ್ದಿ ಫುಡ್ ನಿಗಲ್ಲಿ ಗೊತ್ತುಂಡು ಅದು ಎಣ್ಣೆ ಮತ್ತು ಕಮ್ಮಿ ಅಲ್ಲಿ ಈ ಬಂಗಡೆ ನಮಕ್ ಬಂಗಡೆಗೆ ಮಸಾಲ ಪರೆ ಪುರ್ಸೋತಿ ಇಜ್ಜಿಡೆ ಇಂಚ ಮಾಡ್ತಂಡು ಭಾರಿ ಶೋಕಾಪು ಬಂಗಡೆ ದಗಸಿ ನುಪ್ಪು ಫ್ರೈ ರೆಡಿ ಆತನು ಒಂದು ನಿಗಲಿಗೆ ಇಷ್ಟ ಅಂಡ ಇಂಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ರೆಸಿಪೀಸ್ ಪೂರ ಐತ ಬಗಾರೆ ತೂದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅವು ಚಾನಲ್ ಐಟ್ ಪೂರ ವ್ಲಾಗ್ಸ್ ಮತ್ತು ಬರ್ಕೊಂಡು ಬ್ಯೂಟಿದ ಮತ್ತು ಪನ್ಪೇಟಿ ಯಾನು ಥ್ಯಾಂಕ್ ಯು.